ಕೊರೋನಾ ಲಾಕ್ಡೌನ್ದ ಸಂಕಷ್ಟದ ಪಡ್ತೊಡು ಬೀಡಿ ಕಾರ್ಮಿಕರು ಕೆಲಸ ಇಜ್ಜಂದೆ ಕುಟುಂಬ ನಿರ್ವಹಣೆಗೆ ದಿಂಜ ಭಂಗ ಬರೊಂದಿತ್ತೇರು ಆಕ್ಲೆಗೂ ಒವ್ವೇ ರೀತಿಯ ಪರಿಹಾರ ಈಡೆ ಮುಟ್ಟ ಘೋಷಣೆ ಆತಿಜಿ ಪಂಡದು ಕೋಟೆಕಾರ್ ಬೀಡಿ ಲೇಬರ್ಸ್ ಯೂನಿಯನ್ ಕಾರ್ಯದರ್ಶಿ ಯು ಜಯಂತ್ ನಾಯ್ಕ್ ಆರೋಪಿಸಿದರು. ಲಾಕ್ಡೌನ್ ಪೊರ್ತೊಡು ಬೀಡಿ ಕಾರ್ಮಿಕರಿಗೆ ಬೇಲೆ ಜಂದೆ ಸಾಧಾರಣ 2.5 ತಿಂಗಳು ಬೇಲೆ ಜಂದೆ ಬೀಡಿ ಕಾರ್ಮಿಕರು ಇಲ್ಲಲ್ಲಿ ಕುಲ್ದಿತ್ತೇರು. ಲಾಕ್ಡೌನ್ ಆಪನ ಸಂದರ್ಭಗಳು ಸರ್ಕಾರ ಪಂತನೆ ಉದ್ಯಮದ ಕಾರ್ಮಿಕರಿಗೆ ಉದ್ಯಮ ಮಾಡಬಹುದಂತಿನ ಕಾರ್ಮಿಕರಿಗೆ ತೊಂದರೆ ಆನಂದಾಣ ಐತ ಜವಾಬ್ದಾರಿನ ಮಾಲೀಕರಿಗೆ ತಂದು ಕಾರ್ಮಿಕರಿಗೆ ಪರಿಹಾರ ಕೊಡೋ ಪಂಪಲೆ ಕೊಡಲ ರಾಜ್ಯ ಸರ್ಕಾರ ಮಾಲೀಕರ ಎಚ್ಚರಿಕೆ ಕೊಡ್ತು. ಹಣ ಬೀಡಿ ಮಾಲೀಕರು ರಾಜ್ಯ ಸರ್ಕಾರದ ಆದೇಶವನ್ನು ಧಿಕ್ಕರಿಸಿ 2-3 ಸಾರಿ ಮೀಟಿಂಗ್ ಕೊಳ್ಳನಾಗಲ್ಲ ಬೀಡಿ ಮಾಲೀಕರೇ ಬೀಡಿ ಕಾರ್ಮಿಕರಿಗೆ ಒಂಜಿ ಪರಿಹಾರ ಕೊಡೋ ಸಾಧ್ಯತೆ ಇಜ್ಜಿ ಪಂಪಲೆ ಕೊಡು ಒಂಜಿ ಹಠಮಾರಿತನಟ್ಟು ಬೀಡಿ ಕಾರ್ಮಿಕರು ಇಲ್ಲ ಆತ ಮಾತ್ರ ಏಪ್ರಿಲ್ 2 ತಾರೀಕಿನ ಬೊಕ್ಕ ಬೀಡಿ ಕಾರ್ಮಿಕರಿಗೆ 1 ಸಾವಿರ ಬೀಡಿ ಕಟ್ಟಂಡ 13 ರೂಪಾಯಿ 92 ಪೈಸೆ ಚುಟ್ಟಿ ಭತ್ತೆ ಏರಿಕೆ ಆಯ್ತು. ಅವು ಬೆಲೆ ಏರಿಕೆದ ಅನುಗುಣವಾದ ಇನ್ನು ಮಾಲಕರು ಅವೆಲ್ಲ ಕೊರಂದ ಬೀಡಿ ಕಾರ್ಮಿಕರಿಗೆ ವಂಚನೆ ಮಂತೊಂದುಲ್ಲೇರು. ಇನ್ನು ಚುಟ್ಟಿ ಭತ್ತನ ಕೊರಲೆ ಬಂದಾಗ ಪಂಪ್ ಮಾಲಕರು ಪಾತ್ರೆಂಜಿನವನ್ನಾಗ ಇತ್ತದ ಪರಿಸ್ಥಿತಿ ಕೊರೋನಾದ ಬಗ್ಗೆ ಪಾತ್ರೆರೇ ಬಂದ್ಕೊಂಡೊಂದಿಲ್ಲ. ಸರಿ, ಕೊರೋನಾದ ಬಗ್ಗೆನೇ ಪಾತ್ರೆಗ ಇಂಗುಲಕ್ಕೆ ಕೊರೋನಾದ ಬಗ್ಗೆ ಬೀಡಿ ಕಾರ್ಮಿಕರು 2 ತಿಂಗಳು ಬೀಡಿ ಜನ ಇಲ್ಲಲು ಪುರಂಜನ ಪಡ್ತರು. ಈ ಮಾಲಕರು ಬೀಡಿ ಕಾರ್ಮಿಕರಿಗೆ ದಾದಾಂಡಲ ಪರಿಹಾರ ಕೊರಿಯರ ಪಂಪರಂಜನ ಪ್ರಶ್ನೆ. ಇನ್ನು ಸರ್ಕಾರಲ ಬೀಡಿ ಮಾಲಕರಲ್ಲ ಒಟ್ಟಿಗಾದೆ ಒಂದು ಪರಿಹಾರ ಕೊರ್ಪುಜಿ ಪಂಪರಂಜನ ನೆಲೆಟ್ಟು ಉಳ್ಳೇರ ಪಂಪರಂಜನ ಅನ್ನೊಂದು ಅಭಿಪ್ರಾಯ ದಯಬಂಡ ಮಾಲಕರಿಗೆ ಕಟ್ಟುನಿಟ್ಟಿನ ಆದೇಶನು ನಮ್ಮ ಕಾರ್ಮಿಕ ಅಧಿಕಾರಿ ಆಯ್ನ ಇಷ್ಟವೆಲ್ಲ ಆರೆ ಮಾಲಕರಿಗೆ ನೋಟಿಸ್ ಬಿಡ್ದಿರ್ತಾರೆ. ಬೀಡಿ ಕಾರ್ಮಿಕರಿಗಾಡು ಪ್ರತಿಯೊಂದು ಕಾರ್ಮಿಕರಿಗೆಲ್ಲ ನಿಖಲಿಗಿನ ಕಾರ್ಮಿಕರಿಗೆ ನಿಖಲಿಗಳು ಪರಿಹಾರ ಕೊಡು ಪಂಪಿಲೆ ಕೊಡು. ಆ ನೋಟಿಸ್ ಮಾಲಕರೇ ಪೋದುಪುನಾಗ ಮಾಲಕರು ಒಟ್ಟಿಗೆ ಅದು ಸಂಬಂಧಪಟ್ಟ ಅಧಿಕಾರಿಗಳನ್ನ ತುಯ್ಯರು ಮುಖ್ಯಮಂತ್ರಿನ ತುಯ್ಯರು ಮುಖ್ಯಮಂತ್ರಿ ದಾದ ಮಲ್ತೇರು ಬಂಡ ಆ ಕಾರ್ಯದರ್ಶಿನೇ ಟ್ರಾನ್ಸ್ಫರ್ ಮಲ್ತೇರು. ಒಂದು ಸರ್ಕಾರದ ನೀತಿ ಯಾಕೆ ರಾಜ್ಯಗಳು ಬೀಡಿ ಕಾರ್ಮಿಕರು ಲಕ್ಷಾಂತರ ಬೀಡಿ ಕಾರ್ಮಿಕರು ಲಕ್ಷಾಂತರ ಬೀಡಿ ಕಾರ್ಮಿಕರು ಪುನಗ ಈ ರಾಜ್ಯ ಸರ್ಕಾರಕ್ಕೂ ಬೀಡಿ ಕಾರ್ಮಿಕರ ಗಮನ ಬೈಜಾಪುರಂಜನ ಪ್ರಶ್ನೆ. ಕೋಟೆಕಾರ್ ಸರ್ಕಲ್ ಬೀಡಿ ಲೇಬರ್ ಯೂನಿಯನ್ ಮುತಾಲಿಕೆಡು ತೊಕ್ಕೋಟು ಜಂಕ್ಷನ್ ಬುಧವಾರ ಕಾಂಡ ಪ್ರತಿಭಟನೆಯನ್ನು ಉದ್ದೇಶಿಸಾದ ಜಯಂತ್ ನಾಯ್ಕ್ ಪಾತೇರಿಯರು ಕೊರೋನಾ ಲಾಕ್ಡೌನ್ ಹಿಡಿದು ಬಡ ಬೀಡಿ ಕಾರ್ಮಿಕರು ಕಂಗೆಟ್ಟದು ಪೋತೇರು ತಂಕ್ಲೆನ ಕರಿಮಣಿ ಕೆಬಿತ ಬಂಗಾರನ ಮಾಡಿದು ಬದುಕು ನಡಪವನಂಚಿನ ಸ್ಥಿತಿಗೆ ಬೀಡಿ ಕಾರ್ಮಿಕರು ಎತ್ತಿದೇರು. ರಾಜ್ಯ ಸರ್ಕಾರ ಅವಾರ್ಡ್, ರಾಜ್ಯ ಸರ್ಕಾರದ ಕಾರ್ಮಿಕ ಕಲ್ಯಾಣ ಮಂಡಳಿ, ಮುಖ್ಯಮಂತ್ರಿ ಪರಿಹಾರ ನಿಧಿ, ಬೀಡಿ ಕಂಪನಿ ಮಾಲೀಕರ ಅವಾರ್ಡ್ ಏರೆಡ್ದಲ ಪರಿಹಾರ ತೆಕ್ಕಿದಿಜಿ ಬಂಡದು ಬೀಡಿ ಕಾರ್ಮಿಕರಿಗೆ ತಕ್ಷಣ 5,000 ರೂಪಾಯಿದ ಪರಿಹಾರ ಘೋಷಣೆ ಮನ್ಪಡು ಪಂಡದು ಶ್ರೀ ಜಯಂತ್ ನಾಯ್ಕ್ ಒತ್ತಾಯಿಸಿದರು. ಬೀಡಿ ಕಾರ್ಮಿಕರ 2 ತಿಂಗಳು ಬೀಡಿ ಇಜ್ಜಂದೆ ಅಕಲಿಗೆ ಬದುಕರ ಸಾಧ್ಯತೆ ಇಜ್ಜಂದೆ ಅಕಲ ಕೆಕ್ಕಲ್ದ ಬಂಗಾರ ಇದು ಅಕಲ ಓಲೆನ್ ಬಂಗಾರ ಬೇತ ವ್ಯವಸ್ಥೆ ಬಂಗಾರ ಅಡೌದು ಇದು ಜೀವನ ಕರಿತಂದುಳ್ಳೇರು ಅಕಲ ಜೋಕಲಿಗೆ ಒಣಸು ಬೇರೆ ತೊಂದರೆ ಒಂದುಂಡು ಆತ್ ಮಾತ್ರ ಅಕಲಿಲ್ಲದ ಕಣ್ಣನಲ್ಲೇ ಬೇಲೆಚ್ಚಿ ಅಕಲಿಲ್ಲದ ಜೋಕಲೇ ಬೇಲೆಚ್ಚಿ ಇಂಚಿನ ಪರಿಸ್ಥಿತಿ ರಾಜ್ಯ ಸರ್ಕಾರ ಈ ಬೀಡಿ ಕಾರ್ಮಿಕರನ್ನು ಗಣನೆಗೆ ತಂದು ಅಕಲಿ ಕೂಡಲೇ 5,000 ರೂಪಾಯಿನ ಜಾರಿ ಮಲ್ಕೊಡು. ಆತ ಮಾತ್ರ ಮಾಲಕರೇ 13 ರೂಪಾಯಿ 92 ಪೈಸೆ ಹೆಚ್ಚಾದಿನ ಚುಟ್ಟಿ ಭತ್ತೆಲ್ಲ ಕೊಡು ಪಂಪಿನ ಕೊಡು ಈ ಪೋರ್ತರು ಯಾರು ಎಚ್ಚರಿಕೆ ಬಂತೊಂದಿಲ್ಲ. ಆತ ಮಾತ್ರ ಮಾಲಕರು ಹೋಯ್ನ ಟರ್ಮುಡು 40 ರೂಪಾಯಿ ಕನಿಷ್ಠ ಕೂಲಿ ಎರಡು ಆ 40 ರೂಪಾಯಿ ಕನಿಷ್ಠ ಕೂಲಿ ಕೊರ್ಪ ಬಂದಿನ ಮಾಲಕರು ಭಾಷಕರನ್ನ ಮಾಲಕರು ಭಾಷೆಗೆ ತತ್ತದು ಆ 40 ರೂಪಾಯಿ ಕನಿಷ್ಠ ಕೂಲಿನ ಬೀಡಿ ಕಾರ್ಮಿಕರಿಗೆ ಕೊಟ್ಟಿದ್ದಾರೆ. 2015 ಬೀಡಿ ಕಾರ್ಮಿಕರ 2 ರೂಪಾಯಿ 75 ಪೈಸೆ ಚುಟ್ಟಿ ಭತ್ತೆ ಪಾಸ್ ಆದಿತ್ತನು 16 ರೂಪಾಯಿ 75 ಪೈಸೆ ಚುಟ್ಟಿ ಭತ್ತೆ ಪಾಸ್ ಆದಿತ್ತನು ಅವೇನು ಇನಿಮುಟ ಮಾಲಕರು ಕೊರಂದ ಬೀಡಿ ಕಾರ್ಮಿಕರನ್ನು ಸತಾಯಿಸೊಂದುಳ್ಳೇರು. ನಾನು ಬೀಡಿ ಕಾರ್ಮಿಕರ ಅತ್ತ ಅಕಲ ಬದುಕಿಗೆ ಮಾಲೀಕರು ಏರ್ನಂಜಿನ ಚುಟ್ಟಿ ಭತ್ತೆ ಕೊರಗಲೇ ಸಾಧ್ಯತಾ ಪೂಜ ಬೀಡಿ ಕಾರ್ಮಿಕರಿಗೆ ಕೋವಿಡ್-19 ತೊಂದರೆ ಆತಕ್ಕೆ 5,000 ರೂಪಾಯಿ ಪರಿಹಾರ ಕೊರರ ಸಾಧ್ಯತೆ ಜಾಪಂಜಿನ ಬೀಡಿ ಕಾರ್ಮಿಕರ ಒಕ್ಕಲರ ಬೇಡಿಕೆ ಇನ್ನು ಮಾತಾಡಿಕೊಂಡ ಪೋಸ್ಟ್ ಕಾರ್ಡ್ ಚಲಾವಣೆ ಮಂತೊಂದುಳ್ಳೇರು. ರಾಜ್ಯದ ಮುಖ್ಯಮಂತ್ರಿನ ವಿನಂತಿ ಮಂತೊಂದುಳ್ಳೇರು ಹಿಂಗೆಲ್ಲ ಬೀಡಿ ಕಾರ್ಮಿಕರನ್ನ ಬಂಗೋನು ಅತ್ತೈಸಲೇ
ಈಗಲೇ 5,000 ರೂಪಾಯಿ ಪರಿಹಾರ ಕೊರಲೆ ಪನ್ಪಲೆ ಕೊಡು ಒತ್ತರ್ತಿ ಬೀಡಿ ಕಾರ್ಮಿಕರ ಪೋಸ್ಟ್ ಕಾರ್ಡ್ ಚಳವಳಿ ಮಂದೊಂದುಲ್ಲೇರು ಇನ್ನು ಮುಖ್ಯಮಂತ್ರಿಗೆ ಎತ್ತೊಂದುಂಡು ಐತ ಒಟ್ಟಿಗೆ ಸಂಘಟನೆಯ ಪರವಾದ ಮುಖ್ಯಮಂತ್ರಿಗೆ ಇಂಕಲ್ಲ ನಾಡ ಕಚೇರಿಯ ಮೂಲಕ ಮನವಿ ಕೊರೆದು ಇತ್ತಿನ ಮೂಲಕ ಉಪತಹಸೀಲ್ದಾರರ ಮೂಲಕ ಮನೆಯವರು ಕೊರಪು ಮುಲ್ತ ಉಸ್ತುವಾರಿ ಸಚಿವರುಗಳಿಗೆ ಮನವಿ ಕೊರಂಡು ಮುಲ್ತ MLA అయిన యూటీ కాదారని మనం కొరండు యాన ఈ ప్రదేశದ యూటీ కాదాడొంజಿ ಅಂತ ಬಂತೋನೆ యూటీ ಕಾದಾರ ಈರುಮೂಲು ಗೆಂದದಾರಂದಾಂಡ ಬೀಡಿ ಕಾರ್ಮಿಕರ ಓಟು ಗೆದ್ದು ಪೆರ್ಯಾರು ಆಂಡ ಈರ್ಲ ಒಂಜಿ ಪಾತ್ರನಾಗ ಬೀಡಿ ಕಾರ್ಮಿಕರ ಬಗ್ಗೆ ಪಾತ್ರಡು ಬೀಡಿ ಕಾರ್ಮಿಕರಿಗೆ ನಿಕಷ್ಟವಾದ ಬದುಕೊಂದುಲ್ಲೇರೆ ಇನ್ನು ಬೀಡಿ ಬಿತ್ತನಲ್ಲ ಆ ಬೀಡಿ ಉಂಡು ಇಜ್ಜಿ ಪಂಪಂಚಿನ ಪರಿಸ್ಥಿತಿ ಉಂಡು ಇನ್ನು ಬೀಡಿನ ಕಟ್ಟೋದುಲ್ಲೇರು ಮೂಜಿ ಬೇಲೆ ಕೊರೊಂದು ದಾಯಕಿ ಲಾಕ್ಡೌನ್ ಬೀಡಿ ಕಾರ್ಮಿಕರಿಗೆ ಪರಿಹಾರ ಕೊಡು ಪಂಪನೆ ತಪ್ಪಾರ ಮಾಡೋದು ಮಾಲಕರು ಈ ಮೂಜಿ ಬೇಲೆ ಕಟ್ಟವಂದುಲ್ಲೇರು ಆಂಡ ಈ ಮೂಜಿ ಬೇಲೆಡು ಕಾರ್ಮಿಕರ ದಿನದ ಪೇರ ಹಾಪುಣ ಅಕ್ಕನ ಇಲ್ಲನ್ನು ಬದುಕನ್ನು ಸಾಗಿಸಾರ ಹಾಪುಣ ಅಕ್ಕನ ಜೋಕಲಿಗೆ ಸಾಲೆ ಕಲ್ಪಾರ ಹಾಪುಣ ಇನ್ನು ಬರ್ಪೆ ತಿಂಗಳು ಸಾಲೆ ಶುರು ಹಾಪುಂಡು ಸಾವಿರಾರು ಕಾಸು ಜೋಕಲಿ ಫೀಸ್ ಕಟ್ಟರಂಡು ಇಂಚಿನ ಸಂದರ್ಭಗಳು ಅಕ್ಕಲಿಗೆ ದಯಮಂತದೆ ಆಜಿ ಸಾರ ಪರಿಹಾರ ನಿಧಿನ ಜಾರಿ ಮಲ್ಪಡು ಪಂಡದ ಈ ರಾಜ್ಯದ ಮುಖ್ಯಮಂತ್ರಿಯ ವಿನಮ್ರವಾದ ವಿನಂತಿ ಮಂತೋನಿ ಉಳ್ಳಾಲ ವಲಯ CITU ಉಪಾಧ್ಯಕ್ಷರು ಶ್ರೀ ಕೃಷ್ಣಪ್ಪ ಸಾಲಿಯನ್ ಪಾತೆರೊಂದು ಕೊರೋನಾದ ಲಾಕ್ಡೌನ್ ಬೆನ್ಪುಲ ವರ್ಗ ಮಾತೆರ್ಲ ಬಂಗಡ ಬುರ್ದೇರು ಸರ್ಕಾರ ಕೆಲವರಿಗೆ ಪರಿಹಾರ ಪ್ಯಾಕೇಜಿನ ಕೊಡ್ತುಂಡು ರಾಜ್ಯಡು 4 ಲಕ್ಷದಾತ್ತು ಬೀಡಿ ಕಾರ್ಮಿಕರು ಉಳ್ಳೇರು ಅಂಚಾದು ಬೀಡಿ ಕಾರ್ಮಿಕರಿಗಳ ಪರಿಹಾರ ಕೊರಡು ಬಂಡದು ಒತ್ತಾಯಿಸಾಯರು ಮಹಾಜನ ಬಂಧುಲೆ ಇನಿ ನಮ್ಮ ರಾಜ್ಯಡು ಕಡ್ಡು ಮೂಜಿ 4 ಲಕ್ಷ ಮುಟ್ಟ ಬೀಡಿ ಕಾರ್ಮಿಕರು ಇನಿ ಬೀಡಿಡು ಜೀವನ ಮಲ್ತು ಕಟ್ಟದು ಜೀವನ ಮಲ್ತೊಂದುಲ್ಲೆ ಐಟ್ಲ ಮಲ್ಲ ಸಂಖ್ಯೆಡು ನಮ್ಮ ದಕ್ಷಿಣ ಜಿಲ್ಲೆಡು ಬೀಡಿ ಕಾರ್ಮಿಕರನ ಮಲ್ಲ ಸಂಖ್ಯೆ ಉಂಡು ಇನಿ ಜೀವನ ಮಟ್ಟ ನಡಪೋಣ ವಾವನ್ಯ ನಿಕೃಷ್ಟ ಸ್ಥಿತಿ ಉಂಡು ಪಂಡ ಬೀಡಿ ಕಾರ್ಮಿಕರನ ಜೀವನ ದಯನ ಪಂಡ ಅಕಲು ದಿನೊಟ್ಟು ಕಾಂಡೆ ಹೆಣ್ಮ ಗಂಟೆ ರಾತ್ರಿ 10 ಗಂಟೆ ಮುಟ್ಟ ಕೆಲಸ ಮಲ್ತಂಡಲ್ಲ 1,000 ಬೀಡಿ ಕಟ್ಟರೆ ಸಾಧ್ಯ ಜಾನಂಚಿನ ಈ ಸಂದರ್ಭ 1,000 ಬೀಡಿ ಕಟ್ಟಲಾಗಲಿ ಕೊಂಚ 150 ರೂಪಾಯಿ ಇನಿ ಮಜೂರಿ ತಿಕ್ಕೊಂಡು 1,000 ಬೀಡಿ ಕಟ್ಟರೆ ಏರಿಯಲ್ಲ ಸಾಧ್ಯ ಇನಿ ಕಾರ್ಮಿಕರನ ಜೀವನ ಒಂಜಿ ಉತ್ಪತ್ತಿಡು ನಿಷ್ಕೃಷ್ಟ ಜೀವನ ಬಜಿ ಕಮ್ಮಿ ಒಂಜಿ ಕೂಲಿ ತಿಕ್ಕೋಣ ಜೀವನ ಪಂಡ ಬೀಡಿ ಕಾರ್ಮಿಕರ ಆಂಡಲಾಕಲು ತಿಂಗಳದ 30 ದಿನ ಕೆಲಸ ಮಲ್ತಿಂದಲ್ಲ ಇನ್ನು ಅಕ್ಕಲ ತಿಕ್ಕೊನಂಚಿನ ಸಂಬಳ ಕೂಲಿಡು ಅಕ್ಕಲೆ ಜೀವನ ಮನ್ಪೆರೆ ಸಾಧ್ಯ ಅಜ್ಜಿ ಅಂಚಿನ ಪೊರ್ತುಡು ಇನಿ ನಮ್ಮ ಒಂಜಿ ವಿಶ್ವಗೆ ದೇಶಗೆ ಈ ಒಂಜಿ ಕೋವಿಡ್ ಕೊರೋನಾ ರೋಗ ಬೈದರು ಇನ್ನು ರೋಗ ಬತ್ತದಕ್ಕಳು ರಡ್ಡರ ತಿಂಗಳು ದಿಂಚಿ ದಿನಾಲ ಬೆಂದಿನೆಲ್ಲ ಬದುಕರೆ ಸಾಧ್ಯ ಜನ ದಿನಕ್ಕೆ ಅವಶ್ಯಕ ವಸ್ತುಗಳನ್ನು ಕೊಂದರೆ ಸಾಧ್ಯ ಜನಂಚಿನ ಕಾರ್ಮಿಕರಿಗೆ ಇನ್ನು ರಡ್ಡರ ತಿಂಗಳು ಕೆಲಸನೇ ಇಜ್ಜಂದು ಎತ್ತಂಡ ವಾ ರೀತಿ ಜೀವನ ಮಲ್ಪಡೋ ಪಣಪ ರೀತಿಯ ಆಲೋಚನೆ ಮಲ್ಪಡಾಯಿನಿ ನಮ್ಮ ಜಿಲ್ಲೆದ ನಮ್ಮ ಕ್ಷೇತ್ರದ ನಮ್ಮ ರಾಜ್ಯದ ನಮ್ಮ ದೇಶದ ಜನಪ್ರತಿನಿಧಿಗಳು ಮುಖ್ಯಮಂತ್ರಿ ಪ್ರಧಾನಮಂತ್ರಿನಗಳು ಇನ್ನು ಒವೇ ರೀತಿ ಬೀಡಿ ಕಾರ್ಮಿಕರ ಜೀವನದ ಬಗ್ಗೆ ಬದುಕದ ಬಗ್ಗೆ ಈ ಜನಪ್ರತಿನಿಧಿಗಳ ಈ ಸರ್ಕಾರಗಳ ಮುಖ್ಯಮಂತ್ರಿಗಳ ಗೊಡವೆನೇ ಇಜ್ಜಾನ ಸ್ಥಿತಿ ಉಂಡು ಇನ್ನು ಕೇರಳ ರಾಜ್ಯಡು ಜನಸಂಖ್ಯೆ ಉಪ್ಪುಣಿ ನಮ್ಮ ರಾಜ್ಯದ್ದು ಕಮ್ಮಿ ಆಂಡಲ ಅಲ್ಪದ ಮುಖ್ಯಮಂತ್ರಿ 20,000 ಕೋಟಿ ರೂಪಾಯಿದ ಕಿಟ್ಟಿನ ಮಾತಾ ವಿಭಾಗದ ಕಾರ್ಮಿಕರಿಗಳ ಅಕ್ಕಲ ಜೀವನ ನಡಪುಣಂಚಿನ ವ್ಯವಸ್ಥೆನ ಮಲ್ತದುಲ್ಲೇರು ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಇನ್ನು 7 ಕೋಟಿ ಜನಸಂಖ್ಯೆ ಉಪ್ಪುಣಂಚಿನ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಕೇವಲ 1,000 ಕೋಟಿ ರೂಪಾಯಿದ ಕಿಟ್ಟಿನ ಕೊರ್ದು ದಾದ ಸಾಧ್ಯತೆಯನ್ನು ಮಲ್ಪೆರೆ ಪಣಪರಿತಿ ನಮ್ಮ ಆಲೋಚನೆ ಮಾಡ್ಪಡು ಇನ್ನು ಈ ರೀತಿನಂಚಿನ ಬೀಡಿ ಕಾರ್ಮಿಕರಿಗೆ ಒಂಜಿ ಸರ್ಕಾರ ಕೊರಡಾಯಿನ ತುಟಿ ಬತ್ತೆ ಕರ್ಣ ಈ ವರ್ಷ ರಡ್ಡು ಸರ್ತಿಲ ಈ ತುಟಿ ಬತ್ತೆ ಕೊರಂದೆ ಮಾಲಕರನ ಪರವಾದ ಇನಿ ಈ ಸರ್ಕಾರ ಅಕ್ಕಲ ಪರವಾದ ಕೆಲಸ ಮಲ್ತೊಂದುಂಡು ಕಾರ್ಮಿಕರನ ಪರವಾದ ಒವೇ ಚಿಂತನೆ ಗಂಡಗಾಲಿ ಈ ಸರ್ಕಾರ ಗಿಜ್ಜಿ ಬೊಕೊಂಜ್ಮೇಟ್ ಬೀಡಿ ಮಾಲಕರಿನ ಅಕ್ಕಲ ಕಾರ್ಮಿಕರಿಗೆ ಅಕ್ಕಲು ಒಂಜಿ ಬದುಕಿಗೆ 2 ತಿಂಗಳ ವ್ಯವಸ್ಥೆ ಒಂಜಿ ಚೂರಾಲ ವ್ಯವಸ್ಥೆ ಬೀಡಿ ಮಾಲಕರ್ಲ ಮಲ್ಪಂದು ಪೊರ್ತುಡು ಇನಿ CITದ ಮುಖಾಂತರ ಇನಿ ಈ ಒಂಜಿ ರಾಜ್ಯಾದ್ಯಂತ ಈ ಒಂಜಿ ಕಾರ್ಯಕ್ರಮ ಇನಿ ಈ ಒಂಜಿ ಮಾತ ಅಲ್ಪ ತಾಲೂಕುದ ಕಚೇರಿದ ಎದುರು ಈ ಒಂಜಿ ಪ್ರತಿಭಟನೆ ಮಲ್ತದೆ ಇನ್ನು ತಾಲೂಕು ಕಚೇರಿದ ಮುಖಾಂತರ ಸರ್ಕಾರ ಈ ಮನವಿ ಕೊರ್ಪಣ ತೀರ್ಮಾನ ಮಲ್ತದೆ ಇತ್ತೇನೆ ಗಾಡಿ ಚಳುವಳಿ ನಿರಂತರವಾಗಿ ನಡತೊಂದುಂಡು ಆ ಪೊರ್ತು ಇಡೀ ರಾಜ್ಯಾದ್ಯಂತ ಈ ಒಂಜಿ ಮನವಿ ಕೊರ್ಪಣ ಕಾರ್ಯಕ್ರಮ ಆವೊಂದುಂಡು ಬಂದುಲೆ ಇನ್ನು ಬೀಡಿ ಕಾರ್ಮಿಕರಿಗೆ ಒಂಜಿ ಅಂತೋಡು ಕನಿಷ್ಠ 5,000 ರೂಪಾಯಿ ಅಲ್ಲ ಪರಿಹಾರ ಕೊರಡು
ಐದಕ್ಕ ದುಮ್ಮದ ದಿನ ಕೊರಡಕ್ಲೆಗೆ ಓರಗು ಮೂಜಿ ದಿನ ಬೇಲತ್ತು ಓರಗು ಆಜಿ ದಿನ ಬೇಲೆ ಕೊರ್ಪಡಿಸಿದ ವ್ಯವಸ್ಥೆನ ಈ ಸರ್ಕಾರ ಬೀಡಿ ಮಾಲಕರ ಮುಖಾಂತರ ಒತ್ತಡಬಾರ್ದು ಮಲ್ಪೋಡು ಬೇಡಿಕೆದೊಟ್ಟಿಗೆ ಬೇತೆ ಬೇತೆ ಕಾರ್ಮಿಕರಲ್ಲ ಇನ್ನು ನಮ್ಮ ರಾಜ್ಯಡು ಬೇತೆ ಬೇತೆ ರೀತಿಯ ಬೆಣ್ಪುಣ ಕಾರ್ಮಿಕರು ಇಲ್ಲೇರು ಆ ಬಸ್ಸುಡು ಬೆಣ್ಪುಣಂಚಿನ ಡ್ರೈವರ್ ಆದಪ್ಪು ಕಂಡಕ್ಟರ್ ಆದಪ್ಪು ನಿರ್ವಾಹಕರಾದಪ್ಪು ಅಂಚಿನ ಹೋಟೆಲ್ ಅಂಗಡಿ ಬೆಣ್ಪುಣಂಚಿನ ಕಾರ್ಮಿಕರಾದಪ್ಪು ಗೇರೇಜಿನ ಬೆಣ್ಪುಣಂಚಿನ ಕಾರ್ಮಿಕರಾದಪ್ಪು ಮರತ ಕೆಲಸ ಮಲ್ಪಣಕುಲಾದಪ್ಪು ಇಲೆಕ್ಟ್ರಿಷಿಯನ್ ಕೆಲಸ ಮಲ್ಪಣಕುಲಾದಪ್ಪು ಅದನ್ನ ಬೀದಿ ಬದಿ ವ್ಯಾಪಾರ ಮಲ್ಪಣಕುಲಾದಪ್ಪು ಬೇತೆ ಬೇತೆ ರೀತಿಯ ಹಲವಾರು ಕಾರ್ಮಿಕರು ಇನಿ ಈ ಒಂದು ನಿಕೃಷ್ಟ ಸ್ಥಿತಿ ಜೀವನ ಮಲ್ತೊಂದಿತ್ತಿನ ಪೊರ್ತುಡು ಬೀಡಿ ಕಾರ್ಮಿಕರಿಗೆ 6,000 ರೂಪಾಯಿದ ಒಂಜಿ ಮೊತ್ತ ಪರಿಹಾರ ಕೊರಡು ಬಕ್ಕಾಕ್ಲೆಗೆ ಓರಡು ಆಜಿ ದಿನ ಬೇಲೆ ಕೊರ್ಪಳಕ ದರಿ ನಕ್ಕದ ಒತ್ತಡ ಪಾಡ್ಬೋಡು ಬೇತೆ ಈ ಭಾಗದ ಕಾರ್ಮಿಕರಿಗಳ ಅಕ್ಲೆಗಳ ಈ ಒಂದು ಸರ್ಕಾರ ಬೇತೆ ಬೇತೆ ರೀತಿಯ ಸಹಕಾರ ಮಲ್ಪಡು ಇನಿ CITU ರಾಜ್ಯ ಹಂತದ ಚಳುವಳಿ ಮಲ್ತೊಂದು ಕೋಟೆಕಾರ್ ಸರ್ಕಲ್ ಬಿಡಿ ಲೇಬರ್ ಯೂನಿಯನ್ದ ಅಧ್ಯಕ್ಷರು ಶ್ರೀಮತಿ ಪದ್ಮಾವತಿ ಶೆಟ್ಟಿ ಎದ್ಕೊಂಡು ಪ್ರಾಸ್ತಾವಿಕವಾದ ಪಾತೇರಿಯರು ಮಹಾಜನ ಬಂದುಲೆ ಇನಿ ಬಿಡಿ ಕಾರ್ಮಿಕರನ್ನ ಪೋಸ್ಟ್ ಕಾರ್ಡ್ ಚಳುವಳಿನ ಎಂಕಲು ಸುಮಾರು ಮುರಣಿ 5 ತಾರೀಕಿಡ್ದು ಬಕ್ಕ ಸ್ಟಾರ್ಟ್ ಮಾಡ್ತದ ಆ ಸ್ಟಾರ್ಟ್ ಮಂತಿನ ಆಧಾರದ ಮೂಲಕ ಪೋಸ್ಟ್ ಕಾರ್ಡ್ ಚಳವಳಿನ ಕೋಟೆಕಾರ್ ಸರ್ಕಲ್ ಬಿಡಿ ಲೇಬರ್ ಯೂನಿಯನ್ ಅಂಚೆನೆ ಇಡೀ ರಾಜ್ಯೋಡು ಮಾತಾಕೋಡಿಡ್ಲ ಬಿಡಿ ಕಾರ್ಮಿಕರನ್ನ ಒಂಜಿ ಚಳುವಳಿನ ಇನಿ ಮೂಲೆ ಹತ್ತು ಆಯಾಯ ಜಿಲ್ಲೆಡು ಬೆಳ್ತಂಗಡ್ಡು ಮೂಡುಬಿದ್ರೆಡು ಸುಳ್ಯಾಡು ಅಂಚೆನೆ ಮಂಗಳೂರು ತಾಲೂಕದ ಇನಿ ಲೇಬರ್ ಕಮಿಷನರ್ನ ಎದುರುಡ್ಲ ಈ ಹೋರಾಟವನ್ನು ಮಲ್ತೊಂದುಲ್ಲೇರು ಈ ಹೋರಾಟಗೂ ಕಾರ್ಮಿಕರು ಅಲ್ಪ ಅಲ್ಪ ಕಾರ್ಡ್ ಚಳವಳಿನ ಮಲ್ತೊಂದುಲ್ಲೇರು ಅಂದು ಅದು ಇನಿ ಎಂಕ್ಲು ಅವೇ ಐತ ಪರವಾದ ಇನಿ ಒಂಜಿ ಮುಲ್ಪದ ನಾಡ ಕಚೇರಿಗ್ಲ ಒಂಜಿ ಮನವಿ ಕೊರಡು ಪನ್ಪುನ ಒಂಜಿ ತೀರ್ಮಾನವನ್ನು ಎಂಕ್ಲ ಬಿಡಿ ಸಂಘದ ತೀರ್ಮಾನ ಮಾಡ್ತದ ಬಿಡಿ ಲೇಬರ್ ಯೂನಿಯನ್ದ ಕೋಶಾಧಿಕಾರಿ ಶ್ರೀಮತಿ ವಿಲಾಸಿನಿ ತೊಕ್ಕೋಟು ಪಾತೇರಿಯರು ಆತ್ಮೀಯ ಬಂಧುಲೆ ಇನಿ ರಾಜ್ಯದಾದ್ಯಂತ CIT ಮುಖಾಂತರ ಬೀಡಿ ಕಾರ್ಮಿಕರನ್ನ ಈ ದೇಶದಾದ್ಯಂತ ನಡೆಸಿದ ಕೊರೋನಾ ವೈರಸ್ನ ಭಾಗವಾದ ಬೀಡಿ ಕಾರ್ಮಿಕರಿಗೆ 2 ತಿಂಗಳು ಕೆಲಸ ಇದ್ದಂತೆ ಲಾಕ್ಡೌನ್ದ ಪರಿಹಾರ ನೀತಿದ್ದು ಬೀಡಿ ಕಾರ್ಮಿಕರಿಗೆ ಪರಿಹಾರ ಕೊರಡು ಪನ್ಪುನ ಈ CIT ಮುಖಾಂತರ ರಾಜ್ಯದಾದ್ಯಂತ ನಡೆಪುನ ಈ ಚಳವಳಿದ ಭಾಗವಾದ ಎಂಕಲ್ನ ಮೂಲಿನಿ ಈ ನಾಡಕಟ್ಟಿ ನೀಡಿ ಕೋಟೆಕಾರ್ ಸರ್ಕಲ್ ಬೀಡಿ ಲೇಬರ್ ಯೂನಿಯನ್ದ ಪರವಾದ ಪ್ರತಿಭಟನೆ ಮಾಡ್ತಿದ್ದಿಲ್ಲ ಇನಿ ಸಾಮಾಜಿಕ ಅಂತರನ ಕಾಯ್ದುಕೊಂಡು ಕೆಲವೇ ಸೀಮಿತ ಜನಕ್ಕೂ ಈ ಪ್ರತಿಭಟನೆ ಮಾಡ್ಕೋ ಅಂಚನೆ ಈ ಸಂದರ್ಭಗಳು ಇನ್ನು ಮಾಲಕೀರು 2017 12 ರೂಪಾಯಿ 75 ಪೈಸೆ ಇನ್ನು ಕೈನ್ ಕೊಡ್ಸಾಡಿ ಈ ತುಟ್ಟಿ ಬತ್ತೆಲ್ಲ ಕೊಡ್ತಿದ್ದೀರಿ ಅಂಚನೆ 2018 1000 ಬೀಡಿಗೆ 40 ರೂಪಾಯಿ ಮಜೂರಿ ಕೊರಡಿದ್ದೀರಿ ಅವಲ ಕೊಡ್ತಿದ್ದೀರಿ ಅಂಚನೆ ಈ 2 ತಿಂಗಳು ಕಾರ್ಮಿಕರು ಬೇಲೆ ಜನಕ ಮಾಲಕೀರಿಂದ ಬೈನ್ಲ ಗಣನೆಗೆ ದತ್ತನಂದೆ ದಾಲ ಪರಿಹಾರ ಕೊರದೆ ಬೀಡಿ ಕಾರ್ಮಿಕರಿಗೆ ಸತಾಯಿಸಿ ಆಯ್ತಾ ಅವೇ ಕೊಡ್ತುಡು ಇನಿ ಈ ರಾಜ್ಯ ಸರ್ಕಾರ ಅಂದೈತೆ ಗಮನ ತೆತ್ತನಂತೆ ಸಂದರ್ಭಗಳು ಎಂಕುಲು ಈ CIT ಮುಖಾಂತರ ರಾಜ್ಯದಾದ್ಯಂತ ಬೀಡಿ ಕಾರ್ಮಿಕರಿಗೆ ಈ ಕೊರೋನಾ ಪರಿಹಾರ ನೀತಿ ಇಲ್ಲಿ ಪರಿಹಾರ ಕೊರಡು ಬಂದು ಪ್ರತಿಭಟನೆ ಹಮ್ಮಿದ ಸುಂದರ್ ಕುಂಪಾಲ ಶ್ರೀನಿವಾಸ್ ಉಳ್ಳಾಲಬೈಲ್ ರಾಧಾ ಹರಿನಾಕ್ಷಿ ಎಂಜಿತಿ ಪ್ರಮುಖರು ಪ್ರತಿಭಟನದ ಮುತಾಲಿಕೆಡಿತ್ತೇರು ತೊಕ್ಕೋಟು ನಾಡ ಕಚೇರಿಡು ಉಪ ತಹಶೀಲ್ದಾರರು ವಿನಯ S ರಾವರನ ಮುಖಾಂತರ ತಂಕಲ್ನ ಕೇಳಿಕೆದ ಮನವಿನ ಮುಖ್ಯಮಂತ್ರಿಗಳಿಗೆ ಈ ಪಡ್ತು ಒಪ್ಪಿಯಾಯರು